ಇಲ್ಲಡು ಕುಲ್ಲುದು ಕುಲ್ಲುದು ಮಾರೆ ಬಂಜಿ ಫುಲ್ ಬಡ ಒಂದುಂಡಿ. ಹಾ ಕಿಸೆಟ್ಲ ದಾಲ ಕಾಸು ತೋಜ್ಜಿ ಮಾರೆ ಏರಂಡ ಬರ್ಪೆರ ತೂಕನ ಅಂದು ಅಂಗಡಿಲ ಬಂದು ಅಡ ಹಾಕ್ಲು ಮಾರ್ನಾಕ್ಲು ಬರಂದಿಪ್ಪಿರದೆ ಮಾರ್ನಕ್ಕೆ ಬರಂದು ಪಿರಂದು. ಓ ಏ ಹೌದುಲೆ ಹೌದುಲೆ ಒಂದು ಐಡಿ ಎಡ್ಡೆ ಉಂಟದೆ. ಹಾ ಹಾ ಸರಿ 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 ಬರಡು ಬರಡು ನಮ್ಮಲ್ಪಗ ಅವನೇನೆ ವಾ ಒಂದು ಸಕ್ಸಸ್. ಬೆಲೆ ಬೆಚ್ಚ ಬೆಚ್ಚ ಖಾರ ಕಡ್ಡಿ ಉಂಡು, ಖಾರ ಕಡ್ಡಿ ಮಿಕ್ಸರ್ ಬೆಲೆ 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 ಬೆಚ್ಚ ಬೆಚ್ಚ ಖಾರ ಕಡ್ಡಿ ಉಂಡು. ಅಲ್ಲೇ ಆದರ್ಶರೇ ಬರಂದಿಲ್ಲ ಬರಂದಿಲ್ಲ ನಮ್ಮ ಬೇಗ ಶುರು ಅಲ್ಪಗ ಪೋಯ್ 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 ಬಲೆ ಬಲೆ ಪ್ಯಾಕೆಟ್ 20 ರೂಪಾಯಿ ಬಲೆ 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 ಓರ್ನ ಬಲೆ ಬಲೆ ಕಡ್ಡಿ ಮಿಕ್ಸರ್. ಒಂದೋಲು ಇಲ್ಲಡೆ ಮಲ್ತಿನ್ನ ಹಂಗೆ ಇಲ್ಲಡೆ ಮಾಡ್ತೀನ ಚೂರಿಂಚು ಬಲೆಯಾ ಟೇಸ್ಟ್ ಮಾಡ್ತು ತುಲೆ ಏ ಸೋಕು ತುಲೆ. ಓ ಇಲ್ಲಡೆ ಮಲ್ತಿನ ಅದೇ ಬೆಚ್ಚ ಬೆಚ್ಚ ಇತ್ತ ಮಾಡ್ತೀರ ಏತು ಬರ್ಪಾರೆ ಪೂರಾ ಪೂರ ಒಂದು ಸಾವಿರ ಆಪುಂಡು ನೆಕ್ ಒಂಜಿ ಸಾವಿರನಾ ಡಾ ಒಂಜಿ ಸಾವಿರ ಟೇಸ್ಟ್ ತುಲೆ ಇಜ್ಜಿ ಬಾರಿ ಖಾರ ಐತಲ್ಲ ಕೊಂಡಿ ನೀರು ಮಾರ ಖಾರ ಖಾರ ಪಟ್ಟದು ತಿನ್ನೊಂದೆಲ್ಲ ನೀರು. ಇಜ್ಜಿ ಅಂಚತ್ ಟೇಸ್ಟ್ ಇನ್ನಾಗ ಅಲ್ಲಿ ತುಲೆ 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 ಈ ನನ್ನ ಗಲ್ಟ ಬರತ್ತಿನ ಅದು ಮಾರ ಬರತ್ತಿನ ಯಾರು ಮಾರೇನ ಮಾಹಿತಿ ನಾಂಡ ಈರು ಯಾ ನಿಂಚಿನ ಕಸ್ಟಮರ್ ಜೊತೆ ಇರು ಬೋಲೆ. ಯಾ ಮುಲ್ಪ ಮಸ್ತ್ ಜನ ಬರೋದಿಪ್ಪೆ ನಾ ಕಡೆ ತಂದೆ ಬರ್ತಿ ಜಪ್ಪಿ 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 ಪೋಯರ್ ಪೋಯರ್ ಬಲೆ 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 ತಿರ್ತು ಬಲೆ ಆರು ಪೋಯರ್ ಪೋಯರ್ ಪಾಲ್ ಅಲ್ಪಗ ಪಾಲ್ ಮಲ್ಪ ಮಲ್ಪ. ಅದೇ ಪಾಲ್ ಯಾ ಮಲ್ಪನ. ಹಾ ಹಾ ಜಾಸ್ತಿ ಕಮ್ಮಿ ದಾಲಜ್ಜಿ ಒಂದೆಂಕ್ ಹಾ ಒಂದಿರೆಗ್ ಹಾ ಒಂದೆಂಕ್ ಹ್ಞೂ ಒಂದಿರೆಗ್ ಒಂದು ಒಂದು ಬಡ್ಚಿ ಒಂದು ಎಲ್ಲಿ ಆಂಡು ಒಂದು ಇಂಕ್ ಅವು ಅಂಚ ದಾಲಜ್ಜಿ ಅವು ಪೂರ ಇಜ್ಜಿ, ಇಜ್ಜಿ, ಅವು ಸಮಪಾಲ, ಇಜ್ಜಿ, ಇಜ್ಜಿ. ಫಸ್ಟ್ ಹಿಡ್ದು ಒಂಜಿ ಎಂಕ್ ರಡ್ಡು ಅವು ಅವೆಂಚ ಯಾನ್ ಮರಕ್ ಮಿತ್ತರದೇನಿ ಎಂಕ್ ಗಮ್ಮತ್ ಬೋಡು. ಈರ್ ಮರಕ್ ಬಿಡಪಾರ ಪನ್ನೇರ್ ಐಡಿಯಾ ಎನ್ನತಿ ಐಡಿಯಾ ಅಂದ್ ಮರಕ್ ಮಿತ್ತಾರ್ತೀನಿ ಯಾನು. ಇಜ್ಜಿ ಎಂಕ್ ಜಾಸ್ತಿ ಕೊಡ್ದು ಗೊತ್ತುಂಡೆ ಸಪೋಸ್ ಮಾರ್ನಾರೆಗೆ ಇಂಚ ಮಿತ್ತು ತೂತುಂಡ ಯಾನು ಮಂಗೆ ಆಲ್ತು ಅವಿಜಿ ಅವಿಜಿ ಅಂಚೆಜ್ಜಿ ಅಂಚೆಜ್ಜಿ ಗಮ್ಮತ್ ಎಂಕ್ ಬೋಡು. ಒಂದು ಪಾಲ್ ಅಲ್ಪಗ ನೆಟ್ಟೆ ಪಾಲ್ ಅಲ್ಪಗ ನಮ್ಮ ಅಂಚೆ ಇಂಚ ತಿನ್ರ ಏರ್ ಬೇಗ ಬೇಗ ತಿನ್ಪೇರು ಆಕಲೇಗೊಂದು ಹಾವು ಅವು ಅವ ಅವು ಆಂಡಲ ಎಂಕ್ ಚೂರು ಜಾಸ್ತಿ ಓಡು ಅವೆಂಚ ಬಂಗವತ್ತಿನ ಯಾನತ್ತ ಇಜ್ಜಿ ಅವು ಸಮಪಾಲ್ ಮಲ್ಪುಗ ಯಾನ ಇರಗ ಐಡಿಯಾ ಪಂಡಿಜ ನೀರೇ ತಿನ್ರ ತಿಕ್ಕುದುವ ಅಂದಂದು ಸಮಪಾಲ್ ಮಲ್ಪುಗ ಸಮಾಪುಜಿ ಎಂಕ್ ಚೂರು ಜಾಸ್ತಿ ಇರಗ ಚೂರು ಕಮ್ಮಿ. ಅವ ಒಂದು ಅವ ಒಂದು ಈ ನೀರು ಏತು ಬಡನ್ನ ತಿನ್ಲೆ ಹಾ ಇತ್ತೆ ಏನು ಓತೊಂಡತೆ ಸಮಪಾಲ ಅವಡು ಸಮಪಾಲ ಅವಡು. ಅಂದಂದು ಇನ್ನಿತ್ತ ಸಮಪಾಲ ಓಕೆ ಹಾ ಎಲ್ಲೆ ನಮಕ್ ಸೇಮ್ ಬಿಸ್ನೆಸ್ ಬೋಡಂಡ ಹಾ ಎಲ್ಲ ಎಂಕ್ ಜಾಸ್ತಿ ಸಿಕ್ಕಂಡೆ ಬರ್ಪುಣ ಇಜ್ಜಿನ ಬರ್ಪು ಜನ ಅವು ಅವು ಹೌದೇ ಅವು ಎಲ್ಲ ಇರಗ ಜಾಸ್ತಿ ಬೋಡಂಡ ಬರೋಚ್ಚು. ಅವು ಎಲ್ಲೆ ಎಲ್ಲೆದ ಹಾಂ ಇತ್ತೆ ಇತ್ತೆ ಸಮಪಾಲ ಅವಡು. ಓಕೆ ಡನ್ ಒಂದೇ ಒಂದಿರೆಗ್ ಒಂದ್ ಎಂಕ್. ಹ್ಞೂ ಅವು ಅವು ವಾ ಟೇಸ್ಟ್ ಉಂಡಿ. ಭಾರಿ ಒಂಜಿ ಟೇಸ್ಟಿ ಯಾ ಪೊಕ್ಕದ ಖಾರನ್ ಸುಳ್ಳು ಬನ್ನಿ. ಹಾಂ ಭಾರಿ ಟೇಸ್ಟ್ ಉಂಡು. ಭಾರಿ ಹೋಗುದು ಒಂದು ಐಡಿಯಾ ಪಾಸೆ. ಓ ಅಣ್ಣ ಇಡಲಿ ಓಕೆ ಓಕೆ ಯಾವ ಈರ್ ನಮ್ಮನ ಊರ್ದಾರತೆ ನಂದು ಗೊತ್ತು ಜಾಲ್ಪ ನಮನ. ಅಂದ್ ಎಂಚಲ್ಲ ರೀ ಹುಷಾರ್ ಇತ್ತು ತೊಂದರೆ ಇಜ್ಜಿ. ಅಕ್ಕ ಇರ್ನ ಬ್ಯಾಂಗ್ಳೂರ್ ಇಪ್ಪನತೆ ಹಾ ಬ್ಯಾಂಗ್ಳೂರ್ ಬತ್ತೇರಾ ಬತ್ತೇರು ಬತ್ತೇರು. ಹಾ ಪೂರ ಸೌಖ್ಯತೆ ಇತ್ತ ಮೊನ್ನೆ ಬರ್ರ ಆಯ್ತು ಒಂದು ಗಾಡಿ ದಿಕ್ ನಂಚ ಬತ್ತೇರ್ಬೇಕ. ಅಂದೆ ಹಾ ಓ ಇತ್ತೆ ಬಂದತೆ ಓಲ ಗಾಡಿ ಲೆಜ್ಜಿ ದಾಲೆಜ್ಜಿ ಒಂದು ಗಾಡಿ ಪೂರ ದಾಲೆಜ್ಜಿ ಅಂದಂದು ಪೂರ ಬಂದಿಗೆ ಬೊಕ ಎಂಚ ಉಂಡಿತ್ತ ಬ್ಯಾರ ಪೂರ ಯಾರೋ ತೊಂದರೆ ಇದ್ದಿದ್ದೆ. ತೊಂದ್ರೆ ಜೊತೆ ಹಾ ಇತ್ತೆ ಬಿಸ್ಕೆಟ್ ದ ಬ್ಯಾರನಾ ನನ್ನ ತಿನ್ನು ತಿನ್ನು ತಿನ್ನುಚ್ಚಿ ತಿನ್ನುಚ್ಚಿ ತಾನೆ ಅವು ಎಲಿ ಬಾಸನ ಎಲಿ ಬಾಸನ. ಅಂದೆ ಹಾ ಅವು ತೋಟ ಮಸ್ತ್ ಎಲಿಕ್ಲು ಬರೋದಿಲ್ಲ ಅಂಚೆ ಪತ್ತ ಐದಿನಿ. ಅಣ್ಣ ಜಪ್ಲೆ ಜಪ್ಲೆ ಈರ್ನ ಬ್ಯಾರಾಡ್ ಮಾರ ಈರು ಡಬ್ಬಿಡ್ ಪೋಯ. ಯಾನು ಪೋಯೆ ಯಾನು ಪೋಯೆ ದೊಡ್ಡ ಒರಿಯುಂಡು ಯಾನು ಪೋಯೆ ದೊಡ್ಡ ಒರಿಯುಂಡು ಯಾನು ಪೋಯೆ ಯಾನು ಪೋಯೆ ದೊಡ್ಡ ಒರಿಯುಂಡು ಯಾನು ಪೋಯೆ.